ಹಾಯ್ ನಮಸ್ಕಾರ ಮಾತಾಡಿಲ್ಲ ಎಂಕಲ್ ಜಂಟಿಂಗ್ ಐಲ್ಯಾಂಡ್ ಪೋಂದುಲ್ಲ ವೆದರ್ ಬಾರಿ ಶೋಕ್ ಉಂಡು ಬರ್ಸಲ್ ಉಂಡು ಬಟ್ ಆತಿಜ್ಜಿ ಅಲ್ಪ ತೋಡೆಂಚ ಅಂದ್ ದಯಪಂಡ ಕೇಬಲ್ ಕಾರ್ಡ್ ಪೋಯರೆ ಕ್ಲೌಡಿ ಇತ್ತಂಡದ ಅಲ್ಲ ತೋಚಿ ಬಟ್ ಓಕೆ ಇಟ್ಲೆ ಎಕ್ಸ್ಪೀರಿಯನ್ಸ್ ಪೋಡಿತ್ತೀನಿ ಅದೇ ಸಾಯ್ ಎಸ್ अंकल ಔಟ್ಲೆಟ್ ಮಾಲ್ ರೀಚ್ ಆಯ ಒಂದು ಪೂರ ಹೈ ಎಂಡ್ ಬ್ರ್ಯಾಂಡ್ಸ್ ಉಂಡು ಮೂಲಿಂದ ಮಾಲ್ ಉಂಡು ಕೋಚುಗು ಕಾಂಡೆನೆ ಲೈನ್ ಶುರು ಆತನು ಪೋಲೋ ಉಂಡಲ್ಲೇ ಫುಲ್ ಫೋಕ್ ದಾಲ ತೋಚಿ ದಯಪಂಡ ಎಂಗಲ್ ಮಸ್ತ್ ಹೈಟೆಡ್ ಉಲ್ಲ ಅದೇ ಎಂಕಲ್ ಚೆಸ್ಟ್ನಟ್ ಗತನೊಂದುಲ್ಲ ನಮ್ಮ ಚೆಸ್ಟ್ ನಡ್ಗೆ ತೊಂಡೆ ಬೆಚ್ಚ ಬೆಚ್ಚ ಉಂಟು ತುಂಬ ಪಾಪ ಈ ವೆದರ್ ಇರಲ್ಲ ಲಾಯ್ಕ್ ಟಾಮಿ ಹಿಲ್ಫಿಗರ್ ಟಿಂಬರ್ಲ್ಯಾಂಡ್ ಕೆಲವು ಶಾಪಿಂಗ್ ಅಂಡ್ ಫಸ್ಟ್ ಎತ್ತಾನ ಮೂಲ ವಿಕ್ಟೋರಿಯಾ ಸೀಕ್ರೆಟ್ ದಾಲ ತಿಕ್ಕೊಂಡು ತೂಕ ಬತ್ತಿನ ಎಂಕಲ್ ಕೆಟ್ಸ್ ಪೇಟ್ದ ಉಲ್ಲೈ ಪೋಯ ಸಾಯಿಗೆ ಪಾಪ್ಕಾರ್ನ್ ತಿಕ್ಕೊಂಡು ಅದೇ ಹೋಚುದ ಲೈನ್ ಏನ ಸೋಡಾ ಬೋಡಾ ಸಾಯಿಗೆ ಸೋಡಾ ಬೋಡಾ ಎನ್ನ ಫೇವ್ರೆಟ್ ಬ್ರ್ಯಾಂಡಿಗೆ ಒಂದಿಲ್ಲ ಅದು ತಿಕ್ಕೊಂಡು ಗೊತ್ತೈತಿ ಓ ಬರ್ಸ ಏನ ಬರ್ಸ ಮೂಲು ಹಾಂ ಹತ್ತು ಬರ್ಸಲ್ಲ ಅಲ್ಲೇ ಎಂಕಲ್ ಗೊಂಡೋಲ ರೈಡ್ ಪೋಂದುಲ್ಲ ಪಂಡ ಕೇಬಲ್ ಕಾರ್ wait yay Sai happy Sai excited cable cars Sai
sai ballere un colore road tulle sai alle un tulle road car open full ena foggy undu ancha tolchidala stop 即係兩個 stop 嘅。the stop is in the temple ಗೊಂಡಲ ಜತದ ಅಲ್ಪಾಡ್ದ ಪಿರ ಬಸ್ಸಟ್ ಬರೋಡು ಪಂಡ್ ಇಚ್ಚಿಂದ ಟ್ಯಾಕ್ಸಿ ಬರೋಡು ಬಸ್ ಪಂಡ ಅಕ್ಲ ಫ್ರೀ ಶಟಲ್ ಉಂಡು ನಮ್ಮ ಟ್ಯಾಕ್ಸಿ ಬರ್ತಾವೇನು ಕಾಪುನೇರ ಒಂದು 15-20 ಮಿನಿಟ್ಸ್ ಕಾಪೋಡು ಆಯ್ಕ ಟ್ಯಾಕ್ಸಿ ಮಂತ್ ಒಂದು ಬತ್ತ ಇದು ಶೇರಿಂಗ್ ಅವಲ ಟ್ಯಾಕ್ಸಿ 10 ರಿಂಗೆಟ್ಸ್ಗೆ ತೊಂದ್ವೇರು ಏನ ಚಿನ್ವಿ ಟೆಂಪಲ್ ಒಂದು ಲಾಫಿಂಗ್ ಬುದ್ಧ ಅದೇ ಒಂದು ಲಾಫಿಂಗ್ ಬುದ್ಧ Come here. ಏನಾನು ಉಂಡು ಅವು ಚೈನೀಸ್ ಬರುತ್ತೆ ಬೇರೆ ಅರ್ಥ ಹಾಕೊಂಡು ವಾವ್ ಸಾಯಿ ಎಂಕಲ್ ಪೂರ ಸುತ್ತು ಪಡ್ದಾಂಡ್ ತಿರುಗದಾಂಡ ಎಂಕಲ್ನ ಸಾಯಿಗೊಂಜಿ ಪೋಯಿನ ಅಲ್ಪ ದಾಲದು ತಿಕ್ಕು ಚೆಂದಿಜ್ಜೆ ಇಂದು ಮೈಲು ನಾಗೆಟ್ಸಿಗೆ ಬೈಟ್ಸಿ ನಮ್ಮ ಮುಲ್ತ ಲೋಕಲ್ ಕಾಸ್ಟ್ಯೂಮ್ ಪಾಡೊಂದುಲ್ಲ ಎಂಗ್ಲ ಕಾಸ್ಟ್ಯೂಮ್ ಪಾಡ್ದು ಫೋಟೋಶೂಟ್ ಮಲ್ತೊಂದುಲ್ಲ ಸಾಯಿ ಉಂಡು ಸಾಯಿ ಉಲ್ಲರ್ ಮೊಕಲ್ನ ಟ್ರೆಡಿಷನಲ್ ಕಾಸ್ಟ್ಯೂಮ್ ಮುಲ್ತ ಶೋಕುಂಡ ಎನ್ನ ಪಿಂಕ್ ಸಾಯಿನ ತುಪ ವೆರಿ ಕ್ಯೂಟ್ ಸಾಯಿ ಎಲ್ಲ ರೆಡಿ ಆತೇರು ರೆಡ್ ಕಾಯಿಲ್ಲ ಅಂಕಲ್ ಮುಲ್ಪ ಟೆಂಪಲ್ ಹಿಡ್ದು ಇಂತೆ ಪಿರ ಸ್ಕೈ ಸ್ಟೇಷನ್ ಪೋಂಡುಲ್ಲ ಬೊಕ್ಕದಾದ ಬಂಡ ಬೊಕ್ಕ ತೋಡು ದಾದನ್ ಇತ್ತೆ ಸ್ಕೈ ಅವೆನ್ಯೂ ಸ್ಟೇಷನ್ ಪೋಂದುಲ್ಲ ಅವು ನಮ್ಮ ಟಿಕೆಟೆಡ್ ಇನ್ಕ್ಲೂಡ್ ಉಂಡು ಪಿರ ಕೇಬಲ್ ಕಾರ್ ರೈಡ್ ಮಾಡ್ಕೊಡು
Visit GentingSkyworld.com for more. Terima kasih kerana menaiki Terima Awana kasih. Skyway. Kami harap anda menikmati lawatan anda ke Resorts World Genting. ಇನ್ನು ಟೆಂಪಲ್ ಕಡೆ ಫಸ್ಟ್ ದ ಇದು ದೂರ ಚಿಕ್ಕ ಕಾರುಂಡು ಬಂದಿದ್ದೆ ಅಂದೆ See, see. Look there, it's a theme park. Sky World. The water park ada. Tur. कोडे पोइना ते आउल तुले सागर तेरे शो ಕೊಂಡು ಓಕೆ ಮೂಲ ನಮ್ಮ ಫೋಟೋಸ್ ಬರಗೆ ಇದ್ದಾರೆ ಅವೇನು ಆಗೇತ ನೋಡಿದ್ದ ಇಂಚ ಫೋಟೋ ತೆಕ್ಕೊಂಡು ಸ್ಕೈ ವೇದಾದನ ಕುದರೆ ಮರತು ಪೋಂಡು ಆಯ್ತಾ ಉಲೈ ಸ್ಕೈ ವರ್ಲ್ಡ್ಸ್ ಥೀಮ್ ಪಾರ್ಕ್ ಐಗ್ ಮತ್ತೆ ಎಂಗ್ಳು ಥೀಮ್ ಪಾರ್ಕ್ ಒಯ್ಕ್ಲ ಪೋಪುಜ ಎಲಿಫೆಂಟ್ಸ್ ಉಂಡು Ay, kulde, ओढे पय हाय चल ಗಮ್ಮತ್ತುಂಡು ಅವ್ಳು ಪೊಣ್ಣಿತ್ತಲ್ಲ ఆయన ದೊಡ್ಡ ಆಲೇನು ಪಿರ ಭಾರತ ಬೇದ್ರು ಬೈದೆ ಸಾಯಿಗ ರಡ್ಡು ನಡೀತ ಕಾರ್ ಕೊಂಡ ನಾನು ಆಯನೆ ಕೊನಪೆ ಸಾಯಿ ಗುಡ್ ಡೈನೋಸರ್ ವರ್ಲ್ಡ್ ಸಾಯಿಗ ಜೋಂಬಿ ತೆಕ್ಕೊಡಿದೆ ಆಯ್ತು ಬಚಾನೆ ಇಂಟ್ರೆಸ್ಟ್ ಏ ಒಂಜಿ ಕೋಯಿನಾ ನಾನೊಂಜಿ ಪಾಡ್ಲೆ ಬೌನ್ಸಿ ಉಂಡಾ ಅಂದ್ರೆ ಕಸಿನೋ ಮೂಲೆ ಒಪ್ಪನ ಮಕ್ಳಿಗೆ ಬೇತ ಕಡೆ ಪೂರ ದಿಯರ ಪರ್ಮಿಷನ್ ಇದ್ದಿದೆ ಯಾಕಂದ್ರೆ ಮುಸ್ಲಿಂ ಕಂಟ್ರಿ ಈ ಸಿಟ್ಟಿಟ್ಟು ಮೂಲೆ ಒಪ್ಪನು ಬೇತೆ ಗೊತ್ತುಜಿ ಮುಲ್ಪನೆ ವನಸಕ್ ಬತ್ತ ಏನ ರೆಸ್ಟೋರೆಂಟ್ ತಪ್ಪದ ಸೋಲ್ Soul. Okay then. Ah.
ಪಿರ ರಿಟರ್ನ್ ಪೋಂದುಲ್ಲ ತೋಡಿತ್ತೆ ನನ್ನ ದೂರ ಅಂದ ಮಾಲ್ಗೆ ಪೋಪಿನ ಪ್ಲ್ಯಾನ್ ಉಂಡು ಸಾಯಿಗೆ ಸಾಕಂಡೆ ಸಾಯಿ ಅಂಕಲ್ ಪಿರ ಪೋಂದುಲ್ಲ ತಿರ್ತ ಅವು ಲೆಗೋಲ್ಯಾಂಡ್ ಅಂತ ಏನಾ Legoland mama gede cerita. Ada air. Mama ada air putih. Tu pada belum. Jangan aku manjat. Oh tu je. Tu pada. Kecil. Oh tu. ಬತ್ತಿಲಕ್ಕನೆ ಫುಲ್ ಫೋಗ ಅಂತ ಅಲ್ಲ ತೋಚಿ Wow.